ಹಲೋ ನಮಸ್ಕಾರ. ನಮಸ್ಕಾರ. ಈಗ ಭೂತಾರಾಧನೆ ಕಟ್ಟು ತತ್ವ ಬತ್ತಂದು ಪನ್ಲೆ ಅಣ್ಣ ಅಂತ ಐಕ ವಿಷಯ ಒಂಚೂರು ಪಾತ್ರ ಇತ್ತು. ಪಾತಿರ್ಲಿ ಪಾತಿರ್ಲಿ ಪಾತಿರ್ಲತೆ. ಈ ಒಂಜಿ ಪೊಣ್ಣು ದೈವ ದರಿಪುನಾಗ ಆಗ ಆಣು ದೈವ ದರಿಪುಣೆ ಅವು ಅಪ್ಪಗನೆ ದರಿಪುಣೆ ಅಂಚ ಪೊಣ್ಣು ದೈವ ದರ್ಶನ ಬರ್ಪುಣ ಒಂಜಿ ವ್ಯಕ್ತಿ ಪಾತ್ರಿಗೆ ಒಂಜಿ ಪಾತ್ರಿಗೆ ಆಯೆ ಮಂತ್ರದೇವತೆ ಕಟ್ಟುನಾಯಿ ಕಟ್ಟುನಾಯ ದೈವ ಪಾತ್ರಿ ಪೂಜಾರಿ ಪೂಜಾರಿ ಮಂತ್ರದೇವತೆಗೆ ಉಂತುನ ಜನ ಅವು ಬುಡ್ದು ರಪಕ್ಕ ಬುಡ್ದು ತುಳಂಜಿ ಆಣು ದೈವ ದರಿಪುಣೆ ಅವೇನು ಬುಡ್ದು ಬೊಕ್ಕೊಂಜಿ ದೈವಗೂ ನಡುಗಟ್ಟುನಂಚಿನ ಸ್ಥಿತಿ ಉಂಡು ಒಂದು ಕಟ್ಟು ತಪ್ಪು ಕಟ್ಟು ತಪ್ಪುಣುಂದು ಅವೇ ಇದಿತ್ತ ವಿಷಯನೇ ಅವೇ ಅವೇ ಒಂಜಿ ಪೂಜಾರಿ ಹಾಗೆ ಒಂಜಿ ಈ ದುರ್ಗಾ ನಮಸ್ಕಾರ ಪೂಜೆ ಅವನು ಈ ದುರ್ಗಾ ನಮಸ್ಕಾರ ಪೂಜೆ ಆನಾಗ ರಪಕ್ಕ ಲಕೊಂಡೆ ಕಲ್ಲುಟಿನ ಕೋಣೆಗೆ ಹೋದು ಕಲ್ಲುಟಿನ ಅಲ್ಪ ಕಲ್ಲುಟಿ ಒಂದು ದೊರ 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 ದತ್ತೆ ಒಂತೆ ಬರ್ತವನಾಗ ಪಂಜುರ್ಲಿಂದ ದರಿಪೋಯಿ ಐದು ಕೊಂತ ಬರ್ತವನಾಗ ಈ ಮೇಟ್ ಮತ್ತೆ ಒಂದು ದೇವತೆ ಬನ್ನೊಂದುಲ್ಲಿ ಅಲ್ಟದ ಬಿದೇವತೆ ಸತ್ಯ ದೇವತೆ ಬನ್ನೊಂದುಲ್ಲಿ ಅಲ್ಟದ ಬಿದೇ ದುರ್ಗ ರಡ್ಡ ಮರಂಗನ ಒಂದು ದುರ್ಗೆ ಬೈತೀನಿ ಕಟ್ಟಿಲ್ಲ ಅಂದ್ ಅವಾಗ ಓಯನ್ ನಮ್ಮ ಜನಕ್ಕೂ ಅಂದ್ ಒಂದು ತುಲೆ ಆ ಭೂತಾರಾಧನೆ ಅವು ಎಂಚಿನ ಅವರವಲ್ಲಿ ನಾಟಕ ಅವರೇ ಬಲ್ಲಿ ನಾಟಕಡು ನಾಲೈನು ಪಾತ್ರಳ ಒರಿ ಮಲ್ಪೋಲಿ ಆಟೋಡು ನಾಲೈನು ಪಾತ್ರಳ ಒರಿ ಮಲ್ಪೋಲಿ ಒಂಜಿ ಎಸದೆತ್ತದ ಆಯ್ ಕುಡೊಂಜಿ ಎಸ ಪಾಡೋಲಿ ಅಣ್ಣ ಮೂಲ ಅಂಚತ್ ಮೂಲು ಐಕ್ ಭೂತಾರಾಧನೆದ ಕಟ್ಟದ ಪ್ರಕಾರ ಸಂಪ್ರದಾಯದ ಪ್ರಕಾರ ಒಂಜಿ ದೈವಗು ಎಣ್ಣೆ ಕೊರ್ಪಿನಿ ಇನ್ನುಂಡು ಒಂಜಿ ದೈವದ ಗಡಿ ಆಪಿ ಗಡಿ ಆಪಿನಿ ಎಂದು ಉಂಡು ಸಂಪ್ರದಾಯ ಉಂಡು ಊರು ಸೇರ್ದು ಗಡಿ ಕೊರ್ಪಿನವು ಆ ದೈವದ ಕಲಟ್ ಗಡಿ ಕೊರ್ಪಿನಿ ಐಕ್ ಒಂಜಿ ನಿರ್ಬಂಧ ಉಂಡು ಐಕೊಂಜಿ ಬಂಧನ ಉಂಡು ಅವೇನು ಬುಡ್ದು ಆ ಕಟ್ಟನ್ನು ಮೀರಿದು ಯಾಪ ಪೋಪುಂಡು ಅಪಗವು ನಾಟಕ ಆಪುಂಡು ಪನ್ಪಿನಿ ಅವು ತಪ್ಪವು ಅವು ತಪ್ಪರೆ ಅವು ಅಂಚ ಮಲ್ಪರೆ ಇಜ್ಜಿ ಇತ್ತೆ ಒಂಜಿ ಮಂತ್ರದೇವತೆಗೆ ಅತ್ತನ್ನ ಒಂಜಿ ಪಂಜುರ್ಲಿಗೆ ಆಯೆ ಎಣ್ಣೆ ದೆತ್ತೊಂದಿನ ಆಯಿಂದಾಂಡ ಬೊಕ್ಕೊಂಜಿ ದೈವಗು ಅಲ್ಪನೆ ಉಂತುನ ತಪ್ಪವು ನಡುಗಟ್ಟುನ ತಪ್ಪು ಅತ್ತ ಒಂಜಿ ಪೊಣ್ಣು ದೈವ ದರ್ಶನ ಬಂದಾಗ ಆಣು ದೈವ ಅಲ್ಪ ಪೊಣ್ಣು ಆಣು ದೈವಡ್ದುಲ ಅಣ್ಣ ಪೊಣ್ಣು ಆಣು ದೈವಡ್ದುಲ ಹೆಚ್ಚಿನ ದಾದ ಅಂದಕೇಂಡ ವಾ ದೈವದ ಆ ಒಂಜಿ ಎಣ್ಣೆನು ಎಣ್ಣೆ ಆಯ ಮುಂಜಿ ತಕ್ಕಣ ಎಣ್ಣೆ ದೆತ್ತೊಂದಿ ಅವು ಅಲ್ಪ ನಂಗೆ ಪ್ರಶ್ನೆ ಬರ್ತೀನಿ ಡಾಕ್ಟರ್ ದಾದವನ್ ಪೇರ್ಕೇನ್ಗ ಜಿ ಜಿ ಒಂದು ನಮ್ಮ ಈ ವಿಷಯನೇ ಕಟ್ಟು ತತ್ತೊಂದುಂಡು ಪನ್ಪುಣಾನೇ ಅಲ್ಪದ ಅವ್ಯವಸ್ಥೆ ಕಟ್ಟು ತತ್ತದ ಜನಕ್ಕೆ ನಂಬಿಕೆ ಬರಬೇಕು ಅವೇನು ಏರ್ ಗೊತ್ತುಂಡೆ ನಿಗುಲೆ ಕುಟುಂಬದಾಗಲು ಊರ್ದಾಗಲು ಪ್ರಶ್ನೆ ಪಾಡೋಡು ಅಲ್ಪನೇ ಉಂತಾವಡು ಆಡ ಇಟ್ಟಂಗಿನ ಗೊತ್ತುಂಡೆ ಹಿರಿಯಾಕ್ಲಿಗೆ ಮರ್ಯಾದೆ ಇದ್ಯತೆ ಹಿರಿಯಾಗ ಗೊತ್ತಿಕ್ಕಿನಾಗ ಮರ್ಯಾದೆ ಇದ್ಯತೆ ಅವೇನು ಪುನಃಸ್ಥಾಪನೆ ಮಲ್ಪರ ಎಂಕಲಿಗೆ ಮುಲ್ಪೋಡ್ದು ಸಾಧ್ಯ ಇಜ್ಜಾವು ಅತ್ತತ್ ಆರು ಪನಿನ ಸತ್ಯವು ದಯ ಬನ್ನಾಗ ನಮ್ಮ ಅವೇನು ಪುನಃಸ್ಥಾಪನೆ ಮಲ್ಪುನ ಹಿಡ್ದಲ್ಲ ತಪ್ಪುನು ತಪ್ಪುಂದೆ ಪನುಡಾಪುನು ಅವು ನಿಜವಾದ ಕಟ್ಟು ತಪ್ಪುನು ಏರ್ ಹಿಡ್ದು ಅಕಲ್ ಹಿಡ್ದೆ ತಪ್ಪು ನಿಜವಾದ ಅಕಲಿಗೆ ಒಂಜಿ ಜವಾಬ್ದಾರಿ ಉಂಡಿತ್ತು ಯಾನೊಂಜಿ ದೈವದ ಪಾತ್ರ ಇಂದಾಂಡ ಅತ್ತಡ ಯಾನೊಂಜಿ ದೈವಗೋ ಕಟ್ಟುನ ಸಂಬಂಧ ಇತ್ತಿನಂಚಿನ ಆ ಸಮುದಾಯಗೂ ಸೇರ್ದಿನ ಅಂದಾಂಡ ಯಾನ್ ಆ ಕಟ್ಟನ್ನು ಪತೊಂದು ಪೋಡು ಯಾನು ಆ ನಿಯತ್ತನ್ನು ಒರಿತೊಂದು ಪೋಡು ಇರೆಗೆ ಭೂತ 5,000 ರೂಪಾಯಿ ಅಂಡ ಐನು ಭೂತ ಅವೇ ಅಣ್ಣೆ ಆರು ಪಣ್ಣಿನ ಅವೇ ದಯಾಂದು ಬನ್ನಾಗ ಅಲ್ಪ ನಲೈನು ಭೂತದ ಬೇಲೆ ಎತ್ತಂಡ ಯಾನು ಒರಿಯೇ ಮಲ್ಪುವೆ ಯಾನೇ ಆಯ್ತ ಪೂರ ಸಂಭಾವನೆ ಯಾನು ದಿತನುವೆ ಪನ್ಪಿನಂಚಿನ ದುರುದ್ದೇಶೋಡು ಈ ರೀತಿದ ದುರಂತ ಆಪಿನಿ ಕಟ್ಟು ತಪ್ಪುನಂಚಿನ ಬೇಲೆ ಆಪಿನಿ ಒಂದು ಪೂರ ಅಪಚಾರ ಒಂದು ದೈವಾರಾಧನೆಗೆ ಮಲ್ಪುನಂಚಿನ ಅಪಚಾರ ಒಂದು ಮಲಮಲ್ಲ ಕ್ಷೇತ್ರಗಳೆಲ್ಲ ಇನಿ ನ್ಯಾಯ ಬರ್ಪಿನಿ ಲಡಾಯಿ ಮಲ್ತನ್ನು ಬ್ರಹ್ಮಕಲಶಾನಗ ಆಪಿನಂಚಿನ ತೊಂದರೆಲು ಅತ್ತಡ ಅಲ್ಪದ ಜೀರ್ಣೋದ್ಧಾರನ ಆನಾಗ ಆಪಿನಂಚಿನ ತೊಂದರೆಲು ಅಲ್ಪದ ಹಿರಿಯರೇನು ದಂಟದ ಪೋಪಿನಿ ಆ ಸಂಸಾರಡಾನಗ ಸಂಸಾರದ ಉಲಾಯದ ವೈಮನಸ್ಸಾಂಡ ಈ ಊರುಗಾನಗ ಜಾತಿ ಸಂಘರ್ಷಲು ಮಾತ ಒಂದುಂಡು ಅಂಚಿನ ಒಂದುಂಡು ಆ ಉಂದೇ ಕಟ್ಟು ತಪ್ಪರ ಮುಖ್ಯ ಕಾರಣನೇ ಒಂದು ಜನಕುಲ್ನ ಮನಸ್ಸು ನೆಕ್ ಮೂಲ ಕಾರಣ ಈ ಕಡೆ ಪಣ್ಣಿನ ಭಕ್ತಿ ಕಮ್ಮಿ ಆತಡು. ಹಲೋ ನಮಸ್ತೆ. ನಮಸ್ತೆ. ಸಂತೋಷ್ ಶೆಟ್ಟಿ ಬಂದು ಅಣ್ಣೆ ಪನ್ನೆ ಈತ ದರ್ಶನದ ಪಾತ್ರದ ಬೊಕ ಕೋಲ ಕಟ್ಟು ಮತ್ತೆ ಬಲ್ಮೆ ಮಂಡ ಸುರುಮಲ್ದಿರದೆ ಅಂದ್ ಅಂಚಾದ್ ಈ ದೈವದ ಭಕ್ತಿ ಕಮ್ಮಿ ಆಗ್ತದೆ. ದೇವನ ಅಗಲಡಿಗೆ ಬಲ್ಪುನು ಬೊಂಬೆಡ್ ಬರ್ಪಿನ ಅಡೆ ಬಲ್ಪುನು ಅಗಲ ಅವಳು ಪೂಜೆ ಮಲ್ಪುನು ಉಂದೇ ಆತಂಡು. ಇತ್ತ ಬೊಕ್ಕ ಮೇರ್ ಪಂಡೆರ ದರ್ಶನದ ಬಾತಿನ ಓ ದೈವಲ ಉಂಟು ದೊಡ್ಡ ಗೋರಂಡ ಇತ್ತೆ. ಬೊಕ್ಕ ಈ ಕೋಲ ಕಟ್ಟುನಗುಲು ಈ ವರ್ತೆ ಮಟ್ಟ ಈ ಪೊನ್ನು ದೈವಲ್ ಮಟ್ಟ ಈ ಒಂದು ಒಂಜಿ ನಲಿಕ್ ಮಲ್ಪನಾಗ ಮೋಕ್ಯದ ಸಿಂಗಾರಿ ಬೊಕ್ಕ ಡಮ್ಮರ ಡಮ್ ಬೊಂಬೆನ ಮತ್ತ ಈ ಡ್ಯಾನ್ಸ್ ಬರ್ದ ಪದ್ಯ ಮಾಡುವೆರು. ಒಂದೇನು ಮತ್ತ ಬಂದ್ ಮಲ್ಪರೆ ಬನ್ನೋಡಗಲ್ಲ ತುಂಬ ಎಲ್ಲೆಪ್ಪನಾಗ ಎಂಕು ಮತ್ತ ಒಂಜಿ ರಾಘವೇಂದ್ರ ಸ್ವಾಮಿನ ಬೊಕ್ಕ ಒಬ್ಬನೇ ಒಬ್ಬನೇ ಮಂಜುನಾಥನ ಒಬ್ಬನೇ ನಾವು ಅವ ನಲಿಕೆ ಮತ್ತ ದೇವರನ ಒಂಜಿ ಭಕ್ತಿದ ಪಾಡುವೆರು. ಇತ್ತ ಪೂರ ಒಂಜಿ ಮೋಕ್ಯದ ಸಿಂಗಾರಿ ಎಂದು ನೆಕ್ ವರ್ತೆಗೆ ನಲ್ಪನ ಪಾಡುವೆ. ಸಿಂಗಾರಿ ದಾಯಗ್ ಒಂಜಿ ಎಡ್ಮ ವರ್ಷದ ಪಿರವು ಯಾನು ಒಂಜಿ ಕೋಲದಡೆ ಪೋಪೆ ಅವನು ಕೋಲ ಗಗ್ಗರದೆ ಚಾಯ್ ಬೊಕ್ಕದ ಒಂಜಿ ಕಟ್ಟು ನಲಿಕೆ ನಲಿಪುವೇರತ್ತ ಅಪ್ಪಗ ಒಂಜಿ ಪದ್ಯ ಪಾಡ್ದೇರಿ ಇರೇ ಪಂಡ ಆಶ್ಚರ್ಯ ಮೂಲ ಅವು ಪನ್ನೊಲ್ಯ ಪನ್ನೊಂಡ್ರ ಬೆಲ್ಲೆ ಅಂದ ಹೆಂಗೆ ಗೊತ್ತಾಯ್ತು. ಹಮ್ ತುಮ್ ಏಕ್ ಕಮ್ರೆ ಮೇ ಬಂದು ಹೋ ಪನ್ಪಿನ ಪದ್ಯಗು ನಲಿಪುವೇರು ದಾದ ಮಲ್ಪುವಾರಿ ನೆಡ್ದು ಮಿತ್ತದ ಐಡ್ದು ಮಿತ್ತದ ಒಂಜಿ ಎಂಚಿನೆ ಅಪಚಾರ ಉಂಡ ಪನ್ಲೆ. ಅವು ಬೈದಿನ ಬೈದಿನ ಕುಲ್ಲ ವಾದ್ಯದಾಯಕ ಒಂಜಿ ಚೀಟು ಕೊರ್ಪುಂಡು ಇಂಚಿನ ಹಿಂದಿ ಪದ ಪಾಡ್ಲ ಚೋಲಿಕೆ ಪೀಚೆ ಇಂದೇನು ಮಾತ ಚೀಟು ಕೊರ್ದು ಅವೇನು ದಾದ ಗೊತ್ತುಂಡೆ. ಇನಿ ಇನಿತ್ತ ಜವನೆರೆಗ್ ಅತರ ಪರಮೂಡುದು ಬತ್ತಿನ ಕಲೆಗೆ ಇನಿ ಒಟ್ಟಾರೆ ಗಮ್ಮತ್ತಾವಡು ಅಂದೆ. ಇತ್ತೆ ಡಿಜೆ ಪಾಡ್ದು ನಲ್ತಿಲಕ್ಕನೆ ಮದ್ರೆಂಗಿದಾನೆ ಆಕಲೆಗ್ ಕೋಲ ಬಂಡಲ ಅಂಚಾವಡು ಆ ಬೊಕ್ಕ ಇನಿ ಕೋಲನು ವಯಸ್ಸೊನ್ನಾಯಲ ಎಂಚಿನ ಆತನು ಗಮ್ಮತ್ತದ ಕೋಲ ಮಲ್ಪುಯಾನು ಪಣದು ಆಯೆ ಲಕ್ಷಗಟ್ಲೆ ಒಂದು ದೇತೊಂದು ಪೂರಲ ಶಾಮಿಯಾನಲಾಯನೆ ಒಣಸಲಾಯನೆ ದರ್ಶನ ಪಾತ್ರಿಲಾಯನನೆ ಕೋಲ ಕಟ್ಟುನಕುಲ್ಲಾಯನನೆ ಬ್ಯಾಂಡ್ ದಕುಲ್ಲಾಯನನೆ ಗರ್ನಲ್ದಾಯಲಾಯನೇ ಅವು ಮೇಳ ಅಕಲ್ನೇ ಒಂಜಿ ಮೇಳ ಮಲ್ತೊಂದು ಪೋದು ಆ ಈ ರೀತಿದ ದುರಂತೋ ಕಾರಣ ಆಯ್ನಿ. ಒಂದು ಕಟ್ಟು ತಪ್ಪುನತ್ತು ಕಟ್ಟು ತತ್ತ ತಪ್ಪ ಒಂದುಲ್ಲೆ ರಕುಲೆ ಊರ್ದ ಗುತ್ತಿನಾರು ಪೇರದ ಊರ್ದ ಗುತ್ತಿನಾರು ಆ ಊರ್ದ ಗುತ್ತಿನದ ಭಾರಿ ಜವಾಬ್ದಾರಿ ಪುಂಡು ಆಂಡ ಅಗುಲು ಹಾಗೆ ಗುತ್ತಿನಗುಲು ಏನನ ಏನೇ ಕಾಯ್ಕೆ ಮಾಡಿದ್ರೆ ಅಗಲಿ ಗುತ್ತಿಪ್ಪುಜಿ ಅಗುಲ್ಲ ಅವೇನು ಪನೋಡು ಇತ್ತ ಕೋಲ ಕಟ್ಟುನ ಕಲೆಗೆ ಇಂಜಪ್ಪೋಡು ಮಾರ ಅಜ್ಜ ತಪ್ಪರ ಬಲ್ಲಿ ಒಂಜಿ ಕರೆಕ್ಟ್ ಇಂಜಪ್ಪೋಡು ದಾದಂದು ಬೊಕ್ಕಂಜಿ ದುಮ್ಮದಗುಲು ಒಂಜಿ ಒಂಜಿ ಪೊರ್ತು ವನಸು ಉನ್ನದು ಬಲತಾರ್ಥ ಉಪ್ಪು ಉನ್ನದು ಹಾತಲಾಯ್ಕ ಒಂಜಿ ಉಂಡೇಟಿತ್ತೇರು ಅಂದಪ್ಪ ಒಂಜಿ ಕೊಟ್ಟಿ ಬಂಡ ಚಲಾಡಿ ಗಂಗಸರ ಬಾರ್ದು ಕೊಡ್ತೀನಲ್ಲ ಅಂತ ಉತ್ತೆ ಅಂದ ಅಂದ ಅಂದ. ಇನಿ ಆ ಒಂಜಿನ ಒಂಜಿನಂಕ್ ದಾದ ಬನವಲಿ ಬನ್ನಾಗ ಆ ಉದಾಹರಣೆಗೆ ಇತ್ತ ತಿಬಾರ್ದಂಚಿನ ಕ್ಷೇತ್ರಲು ಕಂಡೇವುದಂಚಿನ ಕ್ಷೇತ್ರಲು ಕೆಲೆಂಜೂರ್ದಂಚಿನ ಕ್ಷೇತ್ರಲು ಅಂಚಿನ ಕ್ಷೇತ್ರಲೆಡು ಆ ದುಂಬುದ ಕಟ್ಟು ಪ್ರಕಾರನೇ ಭಾರಿ ಸಂಪ್ರದಾಯಬದ್ಧವಾದ ಆತ ಪೋಡಿಗೇಡು ನಿಯಮಡು ಅವೇನು ನೇಮ ಮಲ್ತೊಂದುಲ್ಲೇರು. ಒಂದು ಕಟ್ಟುಪುರ ಒಲ್ಪ ತತ್ತೊಂದು ಕೇಂಡ ನಮ್ಮ ಉಲತ್ತಲ ಈ ಕುಟುಂಬದ ದೈವಲು ಅಲ್ಪ ಅಲ್ಪ ಕೆಲವು ಎಲ್ಲೆಲ್ಲ ನೇಮಲು ಪೂರ ಆಪುಣತ್ತೆ ಅಲ್ಪ ಖುಷಿ ಬತ್ತಿ ಲೆಕ್ಕ ಮಲ್ತೊಂದುಲ್ಲೇರು. ನಿಜವಾದ ಅಂಚಿತ್ತಿನ ರಾಜ್ಯ ಕೂಡಿ ಕಲಟ್ಟು ಐತೆ ಯಾನು ఆయన ಪುದರ್ ದೆತ್ತದೆ ಅನ್ಪಿನ ಎಂಚಿನ ಪಂಡಗ ಆ ತಿಬಾರ್ದಂಚಿನ ಕ್ಷೇತ್ರೋಡು ಆನಿಡ್ದು ಇನಿ ಮುಟ್ಟಲ ಯಾನೊಂಜಿ 55 ವರ್ಷದ ಪಿರಾವಡ್ದಿಂಚಿ ತಿಬರ ಕೋಲ ತೂವೊಂದುಲ್ಲೆ ಇನಿ ಮುಟ್ಟಲ ಅಲ್ಪದ ಕಟ್ಟು ಮೀರ್ದು ಪೋತುಜಿ ಒಂಜಿ ವೇಳೆ ಕಟ್ಟು ಮೀರ್ದು ಪೋಣುಂದಾಂಡ ಐಕ್ ತಕ್ಕ ಪ್ರಾಯಶ್ಚಿತ್ತ ಅಲ್ಪ ಆ ಒಂದಿತ್ತಡು. ಇತ್ತೆ ಇರು ತೆನ್ಕಾಯ್ದ ಹೆಚ್ಚಿನ ರಾಜನ್ ದೈವಲು ಅವು ಒಂಜೇ ದೈವಗೂ ಒರಿಯೇ ಎಣ್ಣೆ ದೆತ್ತೊಂದು ಇರುತ್ತೆ ಅಥವಾ ಆಯ್ಕೆ ಬಲೆ ಪಾಡ್ನಂಚ ಅಕುಲು ಏಪಲ ಕಟ್ಟಿ ಇಂಚಿ ಇಂಚಿ ಬಡಕಾಯಿ ಬಂದಾಗ ಒಂದೊಂಚೂರು ಜಾಸ್ತಿ ಆತ ಅಂದ್ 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 ಅಂಚಾದ ನಮ್ಮ ಅಂಚಿನ ಕೆಲವು ಕ್ಷೇತ್ರಲೇನು ಆ ಉದಾಹರಣೆ ಕೊರೋಲಿ ದಾಯನ್ ಪನ್ನಾಗ ಅಲ್ಪ ಆತ್ ನಿಯಮಬದ್ಧವಾದವೇನು ಮಲ್ತೊಂದುಲ್ಲೇರು ಆತ್ ಭಯಭಕ್ತಿ ಪೋಡಿಗೆ ಅಲ್ಪ ಉಂಡು ದೈವದ ಕಲೆಕಾರ್ನಿಕ ಅಲ್ಪ ಉಂಡು ಅಲ್ಪ ಪೂರ ಒಂಜಿ ವೇಳೆ ಮಾಣಿ ಮಕ್ಕಳಾಟಿಗೆ ಆನಂದಾಂಡ ಅವು ಪೊಡಿಪೋದು ಕೆರೆಂಚಾವೊಡ್ಡ ಮುಡಿ ಪೊರ್ತು ಕಂತೋಡಾಂಡ ನೆತ್ತ ಪ್ರತಿಫಲ ಏನು ತೊಜಪಾವೆ ಅಂದು ಪಣದು ದೈವ ಕಡ್ಸಲೆ ಊರ್ನುಂದಾಂಡ ಅಲ್ಪ ಆಯಗ ಬೊಕ್ಕೊಂಜಿ ವರ್ಷ ಆಯ್ ಉಪ್ಪುಜೆ ಅಂಚಿತ್ತಿನ ಸ್ಥಿತಿ ಕುಲ್ಲ ಎತೋ ಕಡೆಟ್ಟು ಬೈದಿನ ಉಂಡು. ಅಂಚಾದ ಆ ದೈವಾರಾಧನೆ ಭೂತಾರಾಧನೆ ಏಪಲ ಕಟ್ಟು ತತ್ತದು ಪೋಪುಜಿ ನಮತ್ತವೇನು ತಪ್ಪ ಒಂದುಲ್ಲ ಅಂದಾಂಡ ನಮ್ಮ ಬದುಕು ಹಾಳಾಪುಣಾತೆ. ಹಲೋ ಅಣ್ಣ ನಮಸ್ಕಾರ. ಸೊಲ್ಮೇಲು ಸೊಲ್ಮೇಲು ಏರಣ್ಣ ಯತೀನ್. ಹಾ ಬನ್ಲೆ ಬನ್ಲೆ ಬನ್ಲೆ. ದಮ್ಮದ ಕಟ್ಲೆ ದೈವದ ಕಟ್ಟು ಕಟ್ಲೆ ದಮ್ಮಪುರ ನಮ್ಮ ದೇವಸ್ಥಾನ ಇತ್ತೀನಿ ಮಾಡು ಓಡು ಇತ್ತೆ ಪೂರ ಸ್ಲ್ಯಾಪ್ ಹಾಕಂಡು ಬಕ್ಕ ರಡ್ಡ ನಿಂಜಿನ ಗೊತ್ತಿಲ್ಲ ನನ್ನ. ಇತ್ತೆ ಬನ್ನಗ ದಾದೆ ಗೊತ್ತನೆ ದುಂಬು ನಮ್ಮ ಇಲ್ಲಡೆ ಪಿದೆ ದಕ್ಕಲು ನಲಿಕೆ ದಕ್ಕಲು ಬಂದ ಓ ಸಮಸ್ಯೆ ಎಲ್ಲ ಪೂಜಿ ಅಂದ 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 ಕುಟುಂಬದ ಆರಿಸಾಂಡ ಪ್ರತಿಯೊಂದು ಸಮಸ್ಯೆ ಬರ್ತದೆ ಅಂದ ಒಂಜಿ ಪೂಜಾರಿ ಅಂದ ಬಕ್ಕ ಇಲ್ಲದಿದ್ರೆ ಒಂಜಿ ತಾರೆದ ಮರ ದೇವಸ್ಥಾನ ತಪ್ಪು ಪರಿಸ್ಥಿತಿ ಬರ್ಬೋದು ಕುಟುಂಬದ ಅನುಕೂಲ ಒಂಜಿ ತಾರೆದ ಮರ ಬಲ್ಲೆ ಪೋಡಂಡು ಏತು ವರ್ಷ ಪೋಡಂದು ಅಕ್ಲೆ ಗೊತ್ತು ಪೂಜಿ ಅಂದಪ್ಪ ಅಂದತೆ ಅಂದ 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 ಇನಿ ಈ ನಮ್ಮ ದಾದಮಂತೆ ಗೊತ್ತನೇನ ನಮ್ಮ ಕಟ್ಟು ಮಕ್ಕಳ ಅಕ್ಕಲ ಪೂರ ಕಟ್ಟು ನೇರ್ದೊಮ್ಮೆ ನಮ್ಮ ಅಕ್ಕಲ ವಿಚಾರ ಪೂರ ಬಂಡ ತುಪ್ಪು ಅಂದ ಅಂದ ಐದು ಬಕ್ಕ ಇಂಜಿನ ಬಕ್ಕೊಂಜಿ ಮುಕ್ಕಾಲು ಮೂಜಿ ಕಲಿಸಿದ ವಿಚಾರ ಒಂದು ಚೂರು ಕೆಲಸ ಆತೆ ಅಂದ ಅಂದ ಸೊಲ್ಮೇಲಿರೇಗ ಇತ್ತೆ ಇನಿ ಮಾತೇರ್ನಲ್ಲ ಅಭಿಪ್ರಾಯ ದಾದ ಅಂದ ಕೇಂಡ ಆ ದೈವಾರಾಧನೆ ಭೂತಾರಾಧನೆ ಕಟ್ಟು ತಪ್ಪರೆ ಏರು ಕಾರಣ ಐತ ಉಲೈ ಅವೇನು ಏರು ಮಲ್ತೊಂದುಲ್ಲಿರ ಐತ ಕೆಲಸಗಳು ಅಕಲಡಿದೆ ತಪ್ಪು ಪನ್ಪಿನಂಚಿನ ಅಭಿಪ್ರಾಯ ಇತ್ತೆ ಏರ್ಲ ಜವಾಬ್ದಾರಿ ಇದೆ ತೊಂದರೆಗೆ ತಯಾರಿಚ್ಚೇರು ಅಂದ್ ಪೂರ ಮೇಲ್ಮೇಲೆ ಪೋಡು ಅಂದ್ ಅವ ಆಯನ ತಲೆ ಮಿತ್ತುಂತಾರೆ ಬಲ್ಲಿ ಒರಿ ಧೈರ್ಯೋಡು ಎದುರುಂದು ಪಾತೆರ್ನ ಇಜ್ಜಿ ಅಂದ್ ಪಾತೆರ್ನ ಇತ್ತೆಂದಾಂಡ I ಕೊಂಜಾತ್ ಟೀಕೆ ಶುರುವಾಪು ಇತ್ತೆ ಈ ರೀತಿ ಪಾತೆರೇಡ ಯಾನ್ ಪಾತೆರೇಡ ಪಿರಾಡ್ದು ಬೇತೇನೆ ಮಕ್ಕಳು ಬಾಯಿ ಬತ್ತಲೆಕ್ಕ ಪಾತೆರೆ ಒಂಜಿ ಮಲ್ಲ ರಾಜನ್ ದೈವದವರಿ ಕಟ್ಟುನ ಜನನೇ ಪನ್ಪುಣು ಪಿದ ಹಿಡ್ದು ಅಕುಲು ಬಾಯಿ ಬತ್ತಿ ಲೆಕ್ಕ ಪಾತೆರುವೆರು ಅಪಗಣ ನಂಗೆ ಅಂಚಿನ ಬಾಯಿ ಬತ್ತಿ ಲೆಕ್ಕ ಪಾತೆರ್ನ ಅವಶ್ಯಕತೆ ಇಜ್ಜಿ ನಿಜವಾದ ಅಕುಲು ಎನ್ನೋಡು ಎಂಕುಲು ಎಂಚಿನ ಮಲ್ತೊಂದುಲ್ಲ ಒಂದು ಸರಿಯಾ ಒಂದು ತಪ್ಪ ಬಂದ ಅಕುಲೇ ವಿಮರ್ಶೆ ಮಲ್ತದ್ದು ಅವೇನು ಸರಿ ಮಲ್ಪಣಂಜಿ ತುಂದು ಕೇವಲ ಒಂಜೇ ವರ್ಗೊಡ್ದು ಆ ಬಂದು ಒಂಜೇ ವರ್ಗನು ದೂರದಲ್ಲ ಪ್ರಯೋಜನ ಇಜ್ಜಿ ನೆಟ್ ಮದಿಪು ಮಧ್ಯಸ್ಥೆ ನಲಿಕೆ ಮಾತೆಲ್ಲ ಉಲ್ಲೇರ ಮಾತ ಕಲಾವಿದರೆಲ್ಲ ಉಲ್ಲೇರ ಮೊಗಲು ಏಕತ್ರ ದೈವನೇ ಪಣ್ಪುಣತೆ ಮಾತ ಏಕತ್ರ ಒಂದು ಏನ ಸೇವೆ ನಡಪ ಒಂದು ಬರಡು ಒಂದು ಪಣ್ಪು ಒಂಜಿ ಕಡೆಟ್ ಒಂಜಿ ಕುಟುಂಬ ಇದು ಒಂಜಿ ಕುಟುಂಬದ ದೈವ ಅಂದಾಂಡ ಆ ಕುಟುಂಬದ ಕುಲು ಅವೇನು ಕಟ್ಟು ತಪ್ಪಂದಿ ಲೆಕ್ಕ ತೂಪಿನ ಕೆಲಸ ಕಲ್ಲ ಅಕಲೆಗೆಲ್ಲ ಮಲ್ಪುನಂಚಿನ ಮುಕ್ಕಾಲ್ ದಿನ ಮಿತ್ತಿಲ ನಂಬಿಕೆ ನಂಬಿಕೆ ಬೋಡು ಅತ್ರ ಮುಕ್ಕಾಲ್ದಿ ಅಕಲೆಗೆ ತಪ್ಪು ನಲ್ಪ ಪನೋಡು ನಿಜವಾದ ನೆಟ್ ಮುಖ್ಯ ಒಂಜಿ ಜವಾಬ್ದಾರಿ ಮುಕ್ಕಾಲ್ದಿಗೆ ಆಯ್ತಾ ಮುಕ್ಕಾಲ್ದಿ ಆಯ್ತಾ ಪೂರ ವಿಷಯಗಳನ್ನು ತೆರಿಯೊಂದು ಪೋಡು ಕಟ್ಟು ನಾಯೇ ತೆರಿಯೊಂದು ಪೋಡು ಆಯ್ತ ಪಾತ್ರಿ ತೆರಿಯೊಂದು ಪೋಡು ಆಯ್ತಾ ಭೂತದ ಆ ಊರ್ದ ಕಟ್ಟೆಂಚಿನ ಅಂದ್ ಆ ಇಲ್ಲದ ಕಟ್ಟೆಂಚಿನ ಅಂದ್ ಇತ್ತೆ ಎಕಡಾರ್ ಪಣ್ಣೇರು ಐನು ದೈವಲೆಗ್ ಒರಿಯೇ ದರ್ಶನ ಬತ್ತೆ ಎಂದು ಅವರ ಐತ ಉಲಾಯ್ನೂರಿಯೇ ಅವರ ಕಲ್ಲುಟಿ ನಡೆನುಡಿ ಅವರ ಮಂತ್ರ ಅವಳು ಧರಿತೆ ಆಗ ನಿಜವಾದ ಆಗ ಆಯನ ಮನಸ್ಥಿತಿ ಎಂಚ ಉಂಡು ಯಾನೊಂದು ಮಲ್ಪಣ ಸರಿಯಾ ಪನ್ಪುಣ ಆಯಗ್ ಯೋಚನೆ ಮಲ್ಪಡ ಬರ್ಚ ಅವು ಆಯ ಮಲ್ತೆ ಅಂದ್ ಮನ್ಕ ಅವೇನು ಒಂಜೆಟ್ಟೆ ಅಥವಾ ರಡ್ಡೆಟ್ಟೆ ಉಂದವನಂಚಿನ ಶಕ್ತಿ ಆ ಇಲ್ಲದ ಕಲೆಗೆ ಅಲ್ಪ ಮಧ್ಯಸ್ಥರಿಗೆ ಇಜ್ಜಿಂದಾಂಡ ಒಂದು ಇಂಚನೆ ಮುಂದುವಾರಿ ಎಂಚಿನ ಮಲ್ಪೊಲಿಂದ ಆಪುಣತ್ತೆ ಅಂಚಾದ ಒಂಜಿ ಆ ಕುಟುಂಬ ಬೊಕ್ಕೊಂಜಿ ಊರ್ದ ಊರುಗು ಸೇರಿನಂಚಿನ ಒಂಜಿ ರಾಜನ್ ದೈವ ಊರ್ದ ಅಂದಾಂಡ ಆ ಐತ ಆಡಳಿತ ಮಂಡಳಿ ಎಂಚಿನಂಡು ಐತ ಸಮಿತಿ ಎಂಚಿನಂಡು ಅಕಲೆಗ ಆ ಜವಾಬ್ದಾರಿ ಉಪ್ಪೋಡು ಓವು ಕಟ್ಟು ತಪ್ಪಂದಿ ಲೆಕ್ಕ ದುಂಬುದ ಪರಂಪರೆನು ಪತೊಂದು ಪೋಪಿನಂಚಿನ ವ್ಯವಸ್ಥೆಡೆ ಅಕಲು ಪೋಪಿನಂಚಿನ ಒಂದು ಮಲ್ಪೋಡು ತಾನು ಮೇಲು ಯಾನ ಮೇಲು ತಾನು ಮೇಲು ಪಡೆದು ಜಾತಿ ಜಾತಿ ಕಂಟಿನಂಚಿನ ಊರು ಊರ್ದ ಗಲಾಟೆಲು ಪೂರ ಅಲ್ಪ ಆಣಂದಾಂಡ ಆ ಕಟ್ಟು ತಪ್ಪರೆ ಅವು ಸುಲಭ ಆಪುಂಡು ಬೊಕ್ಕ ಐಕ್ ಪನ್ಪಿನಾಯನ ವಿಜ್ಜಿಂದ ಆಪುಂಡು ಇನಿ ದಾದಾತು ಪಂಡ ಐಕು ನಿಜವಾಯಿನ ತಮೆರಿದಾಂತಿನಂಚಿನ ಕಾಲ ಜಾತಿದ ಪುದಾರ್ಡೆ ದೈವನ ಪಾಲಾತನ ಈ ದೈವದ ಆಯನ ದುಮ್ಮುದ ಹುಟ್ಟು ಮಾತ ತಂದು ಒಂದು ಎಂಕಲ್ನ ದೈವ ಒಂದು ಅಕಲ್ನ ದೈವ ಪಾಲ್ ಮಲ್ತೊನ್ನ ಬೊಕ್ಕ ಕೆಲವು ಕ್ಷೇತ್ರಗಳು ಒಂಜೊಂಜಿ ಪಕ್ಷಗೂ ಸಂದಿನಂಚಿನ ಕ್ಷೇತ್ರಲ್ಲ ಇಂಚ ಪೂರ ಆನಾಗ ತನ್ನಾತೆಗೆ ಕಟ್ಟು ತಪ್ಪುನಂಚಿನ ಕಾಲ ಇನಿ ಆ ಎಡ್ಡೆ ವಿಷಯ ದಿಂಜ ಜನ ಲೆಪ್ಪು ಕೊರಿಯರ್ ನಂಕ್ ಅಂಡ ಒಂಜಿ ನೂದು ಪಟ್ಟಾಂಗ ಮಲ್ತಲ್ಲ ಒಂದು ಒಂದು ಮುಗ್ಯುನಾತ್ ಮುಗ್ಯುನಾತ್ ದಯಪಣ್ಣಗ ಒಂದು ಚರ್ವಿತ ಚರ್ವಣ ಪನ್ಯನೇ ಪನ್ಪಿನಂಚಿನ ಬೇಲೆ ಆ ಪಾತೆರ್ನೇ ಪಾತೆರ್ನಂಚಿನ ಬೇರೆ ಪರಸ್ಪರ ವರಿಯನ ಮಿತ್ತು ವರಿ ಅಪವಾದ ಪಾಂಡ ವಿನಃ ಅವೇನು ಎಂಚ ಸರಿ ಮಲ್ಪುಂಡು ಅನ್ಪುಣ ಆಲೋಚನೆ ಎರಡಲ್ಲ ಎರಡಲ್ಲ ಉಪ್ಪುಜಿ ಅಂಚಾನಾಗ ನಮ್ಮ ಇಡೀ ಇನಿತ್ತ ಕೃಷಿ ವ್ಯವಸ್ಥೆ ಯಾಪ ಪೋತುಂಡ ಒಂಜಿ 10 ಜನ ಸೇರ್ದು ಒಂಜಿ ಕೆಲಸ ಮಲ್ಪುನಂಚಿನ ವ್ಯವಸ್ಥೆ ಯಾಪ ಪೋತುಂಡು ಕಡಲ ಬರಿಟ್ ರಂಪುಣಿದ ವ್ಯವಸ್ಥೆ ಯಾಪ ಪೋತುಂಡು ಆ ಕೃಷಿ ಬದುಕಿಡು ಕೃಷಿತ ಒಂದು ಯಾಪ ಬೇಲೆದ ವ್ಯವಸ್ಥೆ ಯಾಪ ಪೋತುಂಡು ಅಪಗ ದಾದಾತನೊಂದು ಬಂದಾಗ ಆಯಾಗ ಆಯನೇ ರಾಜ್ಯ ಅಂಚಿನ ಸ್ಥಿತಿ ಇನಿ ಬತ್ತದು ಇಂಚಿನ ಸ್ಥಿತಿ ಬೈದುಂಡು ಉದೆಕ್ಕ ದೈವೊಲೆ ಎಡ್ಡೆ ಬುದ್ಧಿ ಕೊರೋಡು ನಂಕ್ ಹಿರಿಯರ ಮಿತ್ತ ಗೌರವ ಕಡಿಮೆ ಆತನ ಅಂದು ಈಗ ಹಿರಿಯರ್ನ ಅಗಲಿಗೆ ಅಗಲ ಜವಾಬ್ದಾರಿ ಕರಪಿಲಕ್ಕೆ ಇದ್ದೇನೆ ಅಗಲ ಒಂಜೇ ಮರ್ಗಿಲಿಗೆ ಪೋಪುನ ಅಂಚಿನ ಪರಿಸ್ಥಿತಿ ಅಂಚಿನ ಕಾಲ ಸ್ವಾರ್ಥ ಒಂದು ಪುರ ಏಪ ಜಾಸ್ತಿ ಆಣ ಅಪಗ ಒಂದೇನು ಮಾತ ಉಂತಾವರೆಗೆ ಬಾರಿ ಕಷ್ಟ ಉಂಟು ಅಂದು ಒಂದು ನೆತ್ತ ಮೂಲ ಅಜೆ ತದ್ದಿನ ಒಲ್ಪ ಅಂದಕೇಂಡ ನಮ್ಮ ಕೃಷಿ ಮೂಲದ ಬದುಕಿಡ್ದು ನಮ್ಮ ದೂರ ಪೋದು ಪೆಂಟೆದ ಬದುಕಿಗೆ ಬದುಕರೆ ಆಯಿನಂಚಿನ ಕಾಲೋಡು ಇಲ್ಲಡು ನಾಯಿ ತಾಂಕುನ ಪರಬೆರೇನ್ ತಾಂಕುನ ಲೆಕ್ಕನೆ ಆ ದೈವಲೆಗಲ ಒಂಜಿ ಪೂನೀರ್ ದಿವರೆ ಜನಮಲ್ಪುನಂಚಿನ ಸ್ಥಿತಿ ಬೈದನು ಅಪಗ ಕಟ್ಟನು ಎಂಚ ಬರಿಪುನು ಪನ್ಪಿನ ಪ್ರಶ್ನೆದ ಒಟ್ಟುಗು ಇನಿತ ಪಟ್ಟಾಂಗದ ಕಟ್ಟೆ ನಮ್ಮ ಅಗತೊಂದುಲ್ಲ ಆನಿ ಪಂತಂಡು ದೈವ ಇಂಚ ಓ ಲಾನಿಗೆ ಲವ್ಲೋ ಕೊಡಂಗೆ ಬನ್ನಾರು ಉಂದುದಾದ ಮಾಯಂದು ಪಂಡೇರು ಆ ನೋಟ ನಿಮಿತ್ತೆಡು ಬಲ್ಯಾಯ ಬಲ್ಮೇಡು ತೂನಗಲವ್ಲೋ ಕೊಡಂಗೆ ಬನ್ನಾರು ಆ ಜೋಗಡು ಪತಿಮಾನಿ ಮಾಯೊಡು ಬಬ್ಬೋ ಕೊಂಡಾಲ ಗುತ್ತುಗು ವೈದೆಂದು ಬಂಡೇರು.